Ayyamma ದೇವರೇ ವಾ ಬೇಲೆ ಅಂಡಲಾವು ಈ ಲೆಕ್ಚರರ್ ಬೇಲೆ ಲೆಕ್ಚರರ್ ಬೇಲೆ ಅಂಡಲಾವು ಈ ಪೇಪರ್ ತಿದ್ದುನ ಬೇಲೆ ಎಂಚಾತನ ಬರೆತಿನ ಹಂಪೇಡು ಸಿಲೆಟ್ ಕೆತ್ತಿಲೆಕಾತ ಒಂಜೊಂಜಿ ಬರೇಪ ಮಾರೆ ಇಂದೇ ಮೂಲೊಂಜಿ ಕ್ವಶನ್ಗೆ ಎಂದಿನಿ ಬಿಟ್ಟ ಜಾಗ ತುಂಬಿರಿ ಐಕ್ ಉತ್ತರ ಎಂಜಿನ ಬರೆತಿನ ಸುರುವಿಗೆ ಜಾಗ ಯಾಕೆ ಬಿಟ್ಟದಂತ ಹೇಳಿ ಒಡೆ ಮುಟ್ಟ ಮಾರೆ ಒಮ್ಮೆನೆ ಕೆಪ್ತಂಡೆ ದಿವೋಡ್ಚ ಕುಡಂಜಿಗೆ ಎಂದಿನಿ ನೇತ್ರಾವತಿ ನದಿ ಎಲ್ಲಿದೆ ಐಕಾಯಿ ಉತ್ತರ ಬರೆದಿನಿ ಉಳ್ಳಾಲ ಸಂಕದ ಕೆಳಗಿದೆ ಎಂಚಿನ ಬರೆಪೇರ ಮಾರೆ ಎಂಕೊಂಜಿಲ್ಲ ಅಂದಾಜೆ ಕುಡಂಜಿ ತುಲೆ ಲಿಂಗಗಳಲ್ಲಿ ಎಷ್ಟು ವಿಧ ಅಂದ್ಗೇನು ಲಿಂಗಗಳಲ್ಲಿ 3 ವಿಧ ಅತೆ ಸ್ತ್ರೀಲಿಂಗ ಪುಲ್ಲಿಂಗ ನಪುಂಸಕ ಲಿಂಗ ಒಮ್ಮೆನೊಂಜಿ ಎಕ್ಸ್ಟ್ರಾ ಲಿಂಗ ಉಂಟು ಪೂಚುಲಿಂಗಗೆ ಪೂಚುಲಿಂಗ ಒಮ್ಮೆ ನಮ್ಮೇನ ಕೂಡ ಲಾಸ್ಟ್ಗೆ ಬರೆತಿ ತಪ್ಪಿದ್ದರೆ ತಿದ್ದಿಗೆ ತಿದ್ದಿಯರು ಒಮ್ಮೆ ನಮ್ಮೆರ ಮೆಗ್ಗೆನ ಕಡೆ ಕೊಂಜಿ ಮೂಲಂಜಿ ತುಲೆ ಮೂಲಂಜಿ ಪೊಣ್ಣು ಬರೆತಿನ ಗಮ್ಮತ್ತುಂಡು ಮಳೆಗಾಲದ ಬಗ್ಗೆ ಪ್ರಬಂಧ ಬರೆಯಿರಿ ಬಂದು ಕೊಡ್ತೀನಿ ಆಯ್ಕ ಹಾಲು ಬರೆತೀನಿ ಎಂಜಿನ ನಂಗೆ ಈಗ ಮೂಡಿಲ್ಲ ಎಂಚಿನ ಮಾರೆ ಮೊಲೆಗೆ ಲವ್ ಲೆಟರ್ ಬರೆಯರೆ ಬಂತಿನ ಆಯ್ತಪ್ಪ ಆಯ್ತು ಈ ಪೇಪರ್ ತಿದ್ದುನ ಬೇಲೆ ಆಯ್ತು ಚಿಂಗಂಬಾಯಿಡಿ ಓಲ ಪ್ರಿನ್ಸಿಪಾಲ್ ಮಿನಿ ಬತ್ತನ ನಾಯಿನೆಲ್ಲಕ್ಕೆ ನೇರ್ಪೇರು ದಕ್ಕು ನೆಟ್ಟೆ ತೇರಿ ಝಲಕ್ ಶರ್ಫಿ ಶ್ರೀವಲ್ಲಿ ನೈನಾ ಮದಕ್ ಬರ್ಫಿ ತೇರಿ ಝಲಕ್ ಶರ್ಫಿ ಶ್ರೀವಲ್ಲಿ ಸರ್ ಪುಷ್ಪ ಅತ್ತತ್ತು ಕಮಲ ಅತ್ತು ಸರ್ ಪುಷ್ಪ ಕಮಲ ಅತ್ತು ಸರ್ ಪುಷ್ಪ ಕಮಲಯ ಕಮಲಯರ್ ಸರ್ ಕಮಲ ಎನ್ನ ಬುಡೇತಿ ಒಂದು ಪುಷ್ಪ ಇರು ಪುಷ್ಪ ಪಿಕ್ಚರ್ ಇಂಚ ಹೋಯ್ತು ಅವು ಸ್ಟೈಲ್ ಇಟ್ಟು ಸ್ಟೈಲ್ ಕರ್ಮ ನಿನ್ನ ಅವಳು ಬಿದೆ ಚಿಂಗಮೇರ್ಮೆ ಉಬ್ಬಿದನು ಮೂಲು ಶೂಟ್ ಪತ್ತುಕೊಲ್ದನ್ ಗೊತ್ತುಂಡ ಶಾಂತಿ ಅವಲಂಡಲ್ಲ ಅವು ಇಪ್ಪಡು ಸರ್ ಇಪ್ಪಡತ್ತ ಅವೇನು ಕುಲೊಂದು ಗೆಪ್ಪಡುತ್ತೆ okay sir okay okay ಅಂಚ ಅಂಚ ಅಂಡ ಅಂಚ sir Michael Michael ಏರು ಮೈಕಲ್ ಏರು ಅವು ಸೈಕಲ್ ನ ಮೆಗ್ಗಿ ಏನೇ ಮೈಕಲ್ ಸರ್ ನಮ್ಮನ ಸ್ಟೂಡೆಂಟ್ ಮೈಕಲ್ ಇದ್ದೇನಾ ಅಂದ ಆಯನ ಪೇರೆಂಟ್ಸ್ ಬರ್ರೆ ಬಂತೆ ಸರ್ ಬಾರಿ ಅಡ್ಡ ಬೇಲೆ ಮಲ್ತ ಆನ ಪೇರೆಂಟ್ಸ್ ಬರ್ರ ಪಂಡದು ಬಾರಿ ಅಡ್ಡ ಬೇಲೆ ಮಲ್ತ ಸರ್ ಆಯೇ ನಮ್ಮ college day student student ಲಕ್ಕ ಉಲ್ಲೇನೆ ಗಡ್ಡ ಗಿಡ್ಡ ಬುಡ್ದು ಮಲ್ಲ ಟಪೋರ್ ಲೆಕ್ಕ ಉಲ್ಲೆ ಅದೇ ಆನ ಪೇರೆಂಟ್ಸ್ ಇನಿ ಬರಡು ಪೊರ್ಲುಡು ದೆಕ್ಕಗ ವೈಟ್ ಸಾಬುಂಡ ಸರ್ಪುಡ ಅಂಚತ್ತು ಮಾರೆ ಅವಂತ ಬುದ್ಧಿವಾನ್ಕ ನೆರ್ಕ ನೆರ್ಕ ಬರಡು ವೈಕ್ಲ sir may coming sir sir ಉಲೈ ಬರೋಡೆ ಈ ತುಲೈ ಬೈದತ್ತ ನನ್ನ ಟೇಬಲ್ ತುಲೈ ಪಾಪನ shut up parents ಅನ್ನು ಕರ್ಕೊಂಡು ಬಂದಿದ್ಯಾನ ಹೌದು ಸರ್ ಕರಿಯ ನನ್ನಪ್ಪ ಕರಿಯಲ್ಲ ಸರ್ ರಾಬರ್ಟ್ ಈರ್ದಾದೆ ಸರ್ ಕರಿಯ ಗಿರಿಯ ಬಂದು ಅವೇ ಸರ್ ಬಲ್ಲೆ ಎಂತ ಅವೇ ಲೆಪ್ಪಿಯ ಕರಿಯ ಈಗಲ್ಲ ನೀನ್ ಲೆಪ್ಪು ದಾಡಾ ಏ ಸರ್ ಮೂಲೆಂಜಿನ ಅಂಗನವಾಡಿ ಜೋಕುಲ್ನ ಡ್ಯಾನ್ಸ್ ಉಂಟಾ ಚಡ್ಡಿಡ್ ಬೈದಾರ ಮೂಲ ಚಡ್ಡಿಡ್ ಬರ್ರಜ್ಜಿ ಪುನಿ ಬೈದಾರ ತೈತೆ ಇಪ್ಪಡು ನವೇ ಏನ್ ಬೇವು ಅವು ಆ ಜನ ಲೆಕ್ಚರ್ ದಾಲ ಪ್ರಯೋಜನ ಆ ಜನ ಪ್ರಯೋಜನ ಇಜ್ಜಿ ಒಂದು ಪ್ರಿನ್ಸಿ ಪ್ರಿನ್ಸಿ ಒಂದು ಪಾತಿರ್ಲೆ ಮಗಿ ಸಾಹೇಬ ಕಾಲೇಕ್ ಹೋಗಿತ್ತು ಬೋಸ ತುಕ ಪೀಟರಚೆ ಪೂತಚೆ ಕಾಜಾರ ಕಪ್ಪಾಯ್ತಾಗಿ ನಾಗಿ ಕಿದೆ ಮಗಿರು ಓ ಕಿದೆ ಮಗಿರು ಅಂದಂದ ಅವು ಮರಣಿ ಗಾಳಿ ಕಿದೆ ಮಗಿರು ದಾದೆ ಬರ್ಪುಲೆ ದಾದೆ ಪೋಪ ಪ್ರಿನ್ಸಿ ಅವು ಪ್ರಿನ್ಸಿಪಾಲ್ ಪ್ರಿನ್ಸಿ ಅಂಬೆ ಅಂದ್ ಪ್ರಿನ್ಸಿಪಾಲ್ ಯಾನು ವಿನ್ಸಿ ಇಂದು ನಮ್ಮರಿಂದ ಪ್ರಿನ್ಸಿಪಾಲ್ ಸುರುಕೆ ಮಾಡ್ರೆ ಹೆಚ್ಚಿನ ಬರ್ಬೇಕು ತೂ ಬೋಸ್ ತೂ ಬೋಸ್ ಏರು ಸುಭಾಷ್ ಚಂದ್ರ ಈರ್ ಕುಲ್ಲಿ ಅಂಚ ತೂ Bose have a seat jolly ನರವನಿವೆ ಈ ಜನ ತೊಂದ್ರೆ ಯಾ ಜನ ಪ್ರಯೋಜನ have A seat ಆನು ಬಿಡಿ ಆರು ಜಾಲಿ ಬಾರಿ ಆರು ಇಂಗ್ಲಿಷ್ ಕುಲ್ಲರ ಪನೊಂದುಲ್ಲೇರಿ ತಾವು ಕುಲೆ ಈ ಜನ ಮರಿದಿಗೆ ಪುಣೆನ ನೇ ಬಲ್ಲೆ ಸರ್ ಈರ್ನ ಮಗನ ಕಾಲೇಜ್ ಇಡು ಬಾರಿ ಕಂಪ್ಲೇಂಟ್ ಉಂಟತೆ ಅಂದೆ ಬೊಕ್ಕ ಬಲ್ಲೆ ಸರ್ ಬಲ್ಲೆ ಇಂದೇ ಈರ್ನ ಮಗೆ ಕಾಲೇಜ್ ಇಡು ಮೊರಣಿ ಎನ್ನ ಮಗಲಿಗೆ I love you ಪಂತಿ ಮೇರ ಮಗಲಿಗೆ ಆತೆತ್ ಎಂಕ್ಲ ಬತ್ತದ I love you ಬಂತೆ ಅಂದವೆ ಅಂದ್ ಮೇರೆಗೆ I love ಬನ್ನಿ ಯಾನು ಡೈರೆಕ್ಟ್ ಪಾತೇನೆ ಎನ್ನ ವಿಷಯ ಗೊತ್ತು ಜಾಲಿ ಅಡಿ ಎಂಕ ಆರ್ನ ಅಲ್ಲ ಮಗ ಆರ್ನ ಮಗಲ ಮಿತ್ತ ಲವ್ ಅನ್ ಯಾನ್ ಡೈರೆಕ್ಟ್ ಬೋದು ಬಂಡೆ ಅಲ್ಲ I love you hike ಬಂಡಲು ಹೋಗಿ ಅಪ್ಪನಿಗೆ ಹೇಳುಂದು ನಾನು ಅಲ್ಲಿದ ಬೇಜಾರು ಅಲ್ಲ ಅಪ್ಪ ಮೇರೇತಾ ಮೇರೆಗಳ ಬತ್ತ I love you ಬಂಡಿ ಅವು ಅಲ್ಲಿ ಬೆಚ್ಚೋಡು ಬಂತನು ಮಾರೆ ಅಲ್ಲಿ ಬೋದು ಅಲ್ಲ ಅಪ್ಪಡ ಬೋದು ಫನಾರ ಬಂತನತ್ತು ನಿನ್ನ ಅಪ್ಪಡ ಬೋದು ಫನಿಂದ ಗರುವೋಡು ಬಂತನ ಅಲ್ಲಿ ಓ ಆಳಿತ ಕುದುರೆ ಎನ್ನಪ್ಪ ಬಂಡ್ರ ಬಂತನ ಅಪ್ಪ I love you ಪಾ ಮಗ ಓ love you to ಮಾರೆ ಜಾಲಿ ಜಾಲಿ ಓಡು ಎಂಚಿ ಅಮ್ಮೆ ಮಗೆ ಇವ ಅಪ್ಪ ಅಪ್ಪ ಮಗ ಸರಿ ಇಲ್ಲ ಇವರು ಸರಿ ಇದ್ದಾರೆ ಕ್ಲೋಸ್ ಉಂಟು ಅಷ್ಟೇ ಇಂದೆ ಪರ್ಬುಲೆ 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 ಇಂಜ ಕೋರಿ ಅಂಬೆ ಪರ್ಬುಲೆ ಸರಿ ಪರ್ಬುಲೆ ತಿ ಪರ್ಬುಲೆ ಇಂದೆ ಕಾಲೇಜ್ ಇದೆ ಈರ ಮಗನ ಪುದ ರೆಡ್ಡಿ ಅಂದ ಕಾಲೇಜ್ ಪುದ ರೆಡ್ಡಿ ಉಂಡು ಈರ ಮಗನ ಪುದ ರೆಡ್ಡಿ ಅಪ್ಪ ನಂಗೆ ಬೇಲೆ ಅಲ್ಪಗ ಎಂಚ ಕಾಲೇಜ್ ಪುದಾರ್ ಮಗಕ ದಿಕ್ಕ ಮಗನ ಪುದಾರ್ ಕಾಲೇಜ್ ದಿಕ್ಕ ಹೌದೇ ಹೌದೇ ಕಾಲೇಜ್ ಪುದಾರ್ ರೆಡ್ಡಿ ಏನ ಮಗನ ಪುದಾರ್ ಅಲ್ಲ ಅರಲ್ಲ ಪೊಕ್ಕಡೆ ಇಚ್ಚಿದ ಅಂಚತ್ತಿ ಈರ ಮಗಡ್ದಾತ್ರ ಈ ಕಾಲೇಜ್ ಬೇತೆ ಜೋಕುಲ್ ಬರಕ್ಕೆ ಏನೊಂದು ಅಂದ ಮತ್ತೆ ಏರ್ ಜೋಕುಲ್ ಬರಕ್ಕೆ ಏನಿಗ್ಯಾರ ಅಗಲ ಐತಾರ್ದಾನೆ ಕ್ಲಾಸ್ ತಿಂಗ್ ಐತಾರದೈ ಆ ನಿಂಬೆ ಯಾರು ಎಂಚಿನೇ ಐತಾರ ಐತಾರ group the meeting ದಿಪ್ಪುನ sir ಕೇಳಲೆ sir ಇಂದೆ ಆತೆ ಹತ್ತು ಮೇರೆ ಈರ ಮಗನ ಕಂಪ್ಲೇಂಟ್ ಅಲ್ಲೇ ಸರ್ ಇಂದೆ ಮೊರನಿ ಕಾಲೇಜಿಗೆ ಬಂದಾಗನೆ ಈರ್ನ ಮಗೆ ಕಾಂಡೆ ಕಾಂಡೆನೆ ಕಲಿ ಬರ್ದು ಹೋಯ್ತಿ ಕಳ್ಳು ಕಳ್ಳು ಕುಡ್ದು ಬಂದದ್ದು ಬೆಳಿಗ್ಗೆ ಬೆಳಿಗ್ಗೆ ಕಾಂಡೆ ಬಾನ ಕಲಿ ಬರ್ದು ಹೋಯ್ತು ನಂದ ಮೇ ಕಾಲೇಜ್ ಬಂದಾಗ ಅಂದೆ ನಾನು ಕಲಿದಾನೆ ಬರ್ದಿ ಆನಿ ಬೇ ಆನಿ ಬೇತೆ ಮಾಲ್ತಿಗೆ ಜಂಜ ಕಲಿ ಬರ್ರಿ ಆನಿ ಬೇತೆ ಮಾಲ್ ತಿಕ್ಕಿಜಿಗೆ ఒక ಸೈಪುನ ಕಲಿ ಬರಂದೆ ಇರ ಸಾವು ಕಲಿದಾಯ ಬರ್ನಿ ಕೇಳಿ ಎಲ್ಲಿ ಇದ್ದಿಡ ವರ್ಕಾಗ ಲಿಂಬೆ ಬುಳಿ ಪುಂಟದ ಬರ್ಪುನೆ ಅದು ಕಲಿದಾಯ ಬರ್ನಿ ಕೇಳಿ ಕಲಿ ಓ ಕಲಿ ಓಂಬೆ ಅವು ಇಂದುದ ಬಾರ್ ಲಾಯ್ಕತ್ತೇವು ಜೀವಾಗ ಸರ್ ಇಂದು ದಾಂಡ ದಾಲ ಇಂದುದ ಬಾರಿ ಸಂಪು ಈ ತಾರಿದ ಕಲಿ ಉಂಡಿತ್ತು ಬಾರಿ ಬಿತ್ತೋ ಅವೇ ಬರ್ಪುನ ಫೋನ್ ಹಾಕಿತ್ತುನ ಒಯ್ಯತ್ಲ ಉಂಡವಳು ಸೀಪೆ ಅದ ಆತ್ಲ ಆಯ್ಕೊಂಡು ಬರ್ಲಿ ಬರ್ಲಿ ನಂಗೆ ಗುಪ್ತಿಗ ಏ ಹೌದೇ ಅಪ್ಪನ ಕಲಿಗೋನಾರೆ ಅವ ಬೆಚ್ಚನಿರ್ದ can ಮಾರೆ ಅವುಡಿ ಹೌದೇ ಅವು ಬುಡಿ ಬನ್ನಿ ಆತ ವಿಷಯ ಬುಡಿ ಬನ್ನಿ ಮಾರೆ ವಿಷಯ ಬಿಡ್ರ ಬನ್ನಿ ನೀನೆಂತ ಸಾವು ನೋಡುದ ಎಕ್ಕಿಡ ಮೇಲೆ ಆ ಜನಕ್ಕೆ ಸಾವು ಪೂರ ಏನೇ ಮಾಡ್ತಾ ಇದೇ ಮೇರೆ ಆತೆ ಹತ್ತು ಕಂಪ್ಲೇಂಟ್ ಬನ್ನಿ ಸರ್ ಇದೇ ಕಾಲೇಜ್ ಡೇ ಇತ್ತು ಪೋಯ್ ತಿಂಗಳು ಕಾಲೇಜ್ ಡೇ ತಾನೆ ಈ ನಮಗೆ ಕಾಲೇಜ್ ಗಲಾಟೆ ಮಲ್ದಿ ಅವೇ ಗಲಾಟೆ ಲಪಡಬಾಜಿ ಅದು ನೀವೇ ಹೇಳಿದಲ್ಲ ಸರ್, ನೀವೇ ಹೇಳಿದ್ದು. ನೋಡು ಮೈಕಲ, ನಾಡಿದ್ದು ಕಾಲೇಜ್ ಡೇ ಉಂಟು, ಎಲ್ಲಾ ಮಕ್ಕಳು ಅವರವರಿಗೆ ಆಗುದು ಎಂತಾದ್ರೂ ಒಂದೊಂದು ಮಾಡ್ತಾರೆ. ನಿನ್ನ ಲೆಕ್ಕದಲ್ಲಿ ನೀನ್ ಎಂತಾದ್ರೂ ಮಾಡ್ಬೇಕು ನೀರದೇ ಬಂತೀನಿ ಐಕ್ ಎನ್ನ ಲೆಕ್ಕ ನಾನು ಗಲಾಟೆ ಮಾಡ್ತೀನಿ. ಡ್ಯಾನ್ಸ್ ಸ್ಕಿಟ್ ನಾಟಕದಲ್ಲ ಮಲ್ಪರ ಬಂತನು ಮಾರೆ ಐಕ್ ಪ್ರಾಕ್ಟೀಸ್ ಮತ್ತೆ ಬರ್ತೀಯ ಸರ್, ಒಂದು ಡೈರೆಕ್ಟ್ ಮಲ್ಪೋಲಿ ಗಲಾಟೆ ಆಂಡಲ ಒಂಜಿ ಮೇರೆ ಆ ಡ್ಯಾನ್ಸ್ ಬಂಗೋಡು ಪ್ರಾಕ್ಟೀಸ್ ಮಲ್ದನ ಜೋಕುಲ್ಲ ಕಾಲೇಜ್ ಸುದ್ದಿ ಲೇಚಿ ಈರ್ನ ಮಗನ ಪೆಟ್ಟು ಗಲಾಟೆದೇನೇ ಸುದ್ದಿ. ಆಂಡಲ ಗ್ರೇಟ್ ಒಂಜೇ ಒಂಜಿ ರಿಹರ್ಸಲ್ ಅಂತ ಡೈರೆಕ್ಟ್ ಗಲಾಟೆ ಅಂದೆ ಗಲಾಟೆಗೆ ಸಾವದ ರಿಹರ್ಸಲ್ ಕೇಳಲೆ ಸರ್. ಹಿಂದೆ ಮೇರೆ 35 ವರ್ಷ ಆತ ಪರತ್ ಟೇಬಲ್ ಟೇಬಲ್ ಹತ್ತು ಮಾರೆ 35 ವರ್ಷ ಸರ್ವಿಸ್ ಆಂಡ್ ಒಂದೇ ಕಾಲೇಜ್ ಉಲ್ಲೆ ಅಂದ ಬಕ್ಕ ಇಲ್ಲ ಬಾಬು ಜರ ಇಲ್ಲಾಗ ಪಾಪೆ ಮಾರೆ ಎಂಕದಾನೆ ಬುಡೆ ಜೋಕ್ಲಿಜ್ಜ ಅತ್ ಇಂಚಿತ್ನ ಸ್ಟೂಡೆಂಟ್ ಆಗ್ಲೇನು ಪತ್ತೊಂದು ಕಾಲೇಜ್ ನಡಪುಡವಲಿ ತುಲೆ ಇರೇಗ ಕಾಲೇಜ್ ನಡಬಿಟ್ರ ಬಂಗಾಂಡ ಗೋಡೆನ ಫಲ ಇಲ್ಲ ಆಯ್ಕೊರ್ಲೆ ನಡಪುಡಿ ಇದೇ ಪರ್ಪುಲೆ ಒಂದು ಕಾಲೇಜ್ ನಡಪವರೆ ಬಂಗಂಡು ಎಂಚಿನೇ ಗೋಡಿ ಎಡಮ ಹೋಟೆಲ್ ನಡಪ ನಿಗಲ ಒಂದು ಕಾಲೇಜ್ ನಡಪಾಡ್ರ ಎಂಚಿನ ಸರ್ ಎಂಗಲ್ಲ ಹೋಟೆಲ್ ಕಾಲೇಜ ಒಂಜಿಲ ಅರ್ಥ ಪರ್ಪುಲೆ ಮರಣಿ ಎಕ್ಸಾಮ್ ದಾನಿ ಕ್ವಶನ್ ಪೇಪರ್ ಕೊರದು 10 ನಿಮಿಷ ಆತಿಜಿ ಈರ್ ನಮಗೆ ರಪ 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 14 ಪೇಪರ್ ದಿತ್ತು ಪಿರ ಕೊಡ್ತೀನಿ ಒಂದೇ ಪೇಪರ್ ಒರಿದಿನ ಪೇಪರ್ ದಾದಾ ಅಲ್ದಿಗೆ ದಾದಾ ಅಂತೀನಿ ಬೇ ಅವು ಪಪ್ಪ ಕ್ವಶನ್ ಪೇಪರ್ ತೂಯಿಕುಳ್ಳನೆ ಬಿಗ ಪರಸುರಾಣ ಪಪ್ಪ ಬೊಕ್ಕ ರಪ ರಪ 14 ಪೇಪರ್ ಗೆತ್ತು ಬರೇರೆ ಬರೇರತ್ತಿ ಬಿಗರ್ ಒಚ್ಚಿ ದಕ್ಕರೆ ನಿಕ್ಕೆಂಚಿನ ಮಾರೆ ಟಿಶ್ಯೂ ಪೇಪರ್ ಕೊಡ್ತೀನ ಮಾರೆ ಯಾನಿ 12 ಕನಜಿ ಸರ್ ಅವು ಬಿಡಿ ಮರಣಿ ಪಿಟಿ ಪಿರಿಯಡ್ ದಾನಿ ಗೊತ್ತು ಜೋಕ್ಲೈನ್ ಗೊಬ್ಬರ ಬಿಡ್ನಿ ಮಾತ ಜೋಗುಲು ಒಂಜೊಂಜಿ ಗೊಬ್ಬಂದಿಲ್ಲ ಕಬಡ್ಡಿ ಕ್ರಿಕೆಟ್ ಅವು ಒಂದು ಬಂದು ಯಾನ ಗೊಬ್ಬುದೆ ಈರ ಮಗೆ ಎಂಜಿನ ಗೊಬ್ಬ ನಿಂಗೆ ಗೊತ್ತುಂಡೆ ಇಸ್ಪೀಟ್ ಹೌದು ಸರ್ ಅದು ಸಹ ಉಲೇಬಿದೆ ಅಂತ ಉಲೇಬಿದೆ ಅಂದೆ ಉಲೇಬಿದೆ ಈರ್ನ ಮಗ ಕೀರು ಒಂದುವೇ ಕಲ್ಪದನ ಏವೇ ಸಾಕ್ಷಿ ಸರ್ ಹೆಂಗ್ ಉಲೇಬಿದೆ ಗೊತ್ತಿಜಿ ಬಕ್ಕ ಏನತ್ತ ನಾನು ಮೂಜಿರೆ ಪಪ್ಪ ಮೂಜಿ ರೆಡ್ದು ಉಲೈಪಿದೆ ಬಾರಿ ಸುಲಭ ನೆಟ್ಟು ರಪ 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 ಕಾಸಾಪುಡು ನೆಟ್ಟೀರು ಕಾಸು ಒಂಜಿ ಗೋಣಿಡಿ ಕಣತ ಅಡಲ ಒಂಜಿ ಸೈಡ್ ಒಂದು ದಾಂಡು ಯಾ ಮಣ್ಕೊಡ್ಬೇಕು ಬಾರಿ ಸುಲಭ ಅವು ಯಾನ್ ಮಧ್ಯಾಹ್ನ ವನಸ್ ಬುಡ್ಕಿನ ಕೆಲವು ಫ್ರೆಂಡ್ಸ್ ಓಟ್ ಬಾಡೊಂದು ಮಧ್ಯಾಹ್ನ ವನಸ್ ಒಂಜಿ ನೆಟ್ಟು ಮಲ್ಪೆ ಬಂದ್ ತುಲೆ ಕಡಪಲೆ ಬಂದ್ಬೆ ಕಡಪಲೆ ಎರ್ಮನ ದೀಲಲ್ವಾ ಅಡಿಪೊಲಿ ಅಡಿಪೊಲಿ ಎರ್ಮ ಎರ್ಮದೆ ಎಂತ ಎಂತ ಸರ್ ವಿಷಯ ಗೊತ್ತಾಯ್ತಾ ಇತ್ತೆ ತುಲೆ ಈರ್ ಕರ್ತನ ಎರ್ಮ ಪಿದಾಯಿ ಬೂರ್ನಂದ ದಾವಡಿತನ ಕಾಸು ಪೂರ ಈರೆ ಈ ರೀತಿ ಕರ್ತನ ಎರ್ಮ ಉಲೈ ಮಿನಿ ಬೂರುಂದ ದಾವಡಿತನ ಕಾಸು ಪೂರ ಎಂಕ್ ಇತ ಇತ ಸುರುಕ್ ದಾವು ಕಾಸು ಬಾಡ್ಲಿ ಏತ್ಲಾಪುಣು ಏತ್ಲಾಪುಣು ಬಾಡ್ಲೆ ನೋಡು ನೋಡು ಐನೂರು ಕೊರ್ಲೆ ಅಡಿಪೊಲಿ ಅಡಿಪೊಲಿ ಕ್ಲೀನ್ ಉಲೈ ಇಸ್ಪೀಟ್ club principal room ಸಾಹಿತ್ಯ ಬೋರ್ಡ್ ಮಾರ ಈರ್ ಬಜಿ ಮಾರ್ಲಿ ಮಗೆ ನೆಕ್ ಸರಿ ಇಲ್ಲ ಒಂಜಿ ಕ್ವಶನ್ ಕಂಡ ಆನ್ಸರ್ ಪನ್ಪೇನೆ ಯಾನ್ ಆತ ಕ್ವಶನ್ ಕಂಡ ರಪ್ಪ ಉತ್ತರ ತುಕ ಉತ್ತರ ಫನಾಡ್ ತುಕತ್ತೆ ಎಂಜ ಎಂಜ ಪಪ್ಪನ ಮರ್ಯಾದೆ ಬೇಸ್ನೆ ಬಂಗದ ಕೇಳ್ಲೆ ಬಂಗದ ರಪ್ಪ ಉತ್ತರ ನೋಡು ಬಂಗದ ಕೇಳ್ಲೆ ನಿನ್ನ ಹೆಸರು ರಾಬರ್ಟ್ ಏತು ಫಾಸ್ಟ್ ಪಂಡೆ ಮಾರ್ರೆ ರಾಬರ್ಟ್ ಒಂದು ಗಿನ್ನಿಸ್ ರೆಕಾರ್ಡ್ ಏರ್ಲ ಬಂತು ಏರಿತ ಅಮ್ಮೇರ ಪುದರ್ ಬರಂದೆ ಬರಿತಿಲ್ಲದೇನ ಬಂದ್ರೆ ಅಪ್ಪನ ಮಾರೆ ಸಿಗಲ್ಲ ಅಟ್ಟ ಆಂಡಲ್ ರಪ್ಪ ಬಂತು ಜನ ಎಂಜ ರಪ್ಪ ಕೊಡಂಜಿ ಕೊಡಂಜಿ ಈಗ ಗಂಟೆ ಎಷ್ಟಾಯ್ತು 9 10 10 10 10 ಎಲ್ಲ ಬಂದು ಜನ 10 I watch ಸಾವು ಬಂದ ಇಲ್ಲ ಇಲ್ಲ ವಾಚು ಸಾವು ಅನ್ಬಿಡಿ ಅಲ್ಲ ವಾಚ್ ಇದೆ ಅನ್ಬಿಡ ಕಡೆಯ ಕ್ವಶನ್ ಇವತ್ತು ರಾತ್ರಿ ನಮಗೆ ಊಟಕ್ಕೆ ಪದಾರ್ಥ ಎಂತ ಮೀನು ಸತ್ಯ ಪರ್ಪುಲಂದ್ ಮಾರೆ ಅದಾತು ವಿಷಯ ಗೊತ್ತಜಿ ಬೇ ಕಾಲೇಜ್ ಬಂದಾಗ ಮೀನು ಫ್ರಿಜ್ ಇದೆಲ್ಲ ಇತ್ತು ಯಾನ್ ಮಲ್ಪೇನೆ ಜನ ಬಗ್ಗೆ ಗೊತ್ತು ಕಾಲೇಜ್ ಬರ್ತೀನಿ ಮೀನು ಮಾತ್ರ ಸಜ್ಜೆ ಮಾಡ್ತದೆ ಅದೇ ಬರ್ತೀನಿ ನಂಬಿಕೆ ಇದ್ದೀರ ತುಲೆ ಭೂತ ತುಲೆ ಪರ್ಪುಲ್ ಮಾರೆ ಅವು ಅತ್ತು ಮೇರೆ ಒಂಜಿ ಹಿಸ್ಟ್ರಿದ ಬಗ್ಗೆ ಕ್ವಶನ್ ಕೆ ನೋಡು ಎಂಗುಲು ಹಿಸ್ಟ್ರಿದ ಬಗ್ಗೆ ಕೇನು ಜಾ ಕುಂಟು ಕೊರ್ದು ಬಿಡು ನಾಕು ಫಾಡ್ದು ಕೊರ್ದು history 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 ಅತ್ತು ಹಿಸ್ಟ್ರಿ ಯಾನ್ ಕೇನು ಐಕೆ ಆನ್ಸರ್ ಮಲ್ಪಾಡು ಕೇಳಿ ಕೇಳಿ ಏ ಕರೆಕ್ಟ್ ಆನ್ಸರ್ ಮಾಡ್ಬೇಕಾ ಹೇಳ್ತಾ ಇದ್ದೇನಲ್ಲ ಸರ್ ಮಹಮ್ಮದ್ ಗಜಿನಿ ಯಾರು ಯಾರು ಮಹಮ್ಮದ್ ಗಜಿನಿ Muslim Muslim correct correct ಅವೆಂಚ ಬರ್ಪುನು ಇರೆಗೆ ಮೊಹಮ್ಮದ್ ಫಾರೂಕ್ ಇಕ್ಬಾಲ್ ಮತ ಬತ್ತಂದ ಅವ ಮುಸ್ಲಿಂ ಉಡು ಬರ್ಪು ಅವ ಮುಸ್ಲಿಂ ಉಡು ಬರ್ಪು Peter Vincent Wilfred ಮತ ಅವ it ಬರ್ಪು ಅವ ಕ್ರಿಶ್ಚಿಯನ್ ಬರ್ಪು ಕ್ರಿಶ್ಚಿಯನ್ ಬರ್ಪು ಪಕ್ಕ ರಮಾನಂದೆ ಸುನೀಲ್ ಸುಜಿತ್ ವಸಂತೆ ಮಾತೊಂಡತೆ ಅವ it ಬರ್ಪು ಅವ ನಮ್ಮ it ಅವು ಗೊತ್ತು ಜಮಾರೆ ಅವೇನ್ ಸಾವು ಬಂದ್ಪುನೆ ಕೇಳಲಿ ಸರ್ ಅಧಿಕ ಪ್ರಸಂಗ ಮಾತಾಡೋದು ಕರೆಕ್ಟ್ ಆನ್ಸರ್ ಕೊಡ್ಬೇಕು ಕೊಡ್ತಾ ಇದೆಯಲ್ಲ sir simple question Shantala ಯಾರು ಶಾಂತಲ ಯಾರು ಶಾಂತಲ ಯಾರು ಯಾರು ಊದುಬತ್ತಿ ಶಾಂತಲ ಊದುಬತ್ತಿ ಶಾಂತಲ ಊದುಬತ್ತಿ ಬಾರಿ ಬಾರಿ ಮಾಡೋ ಎಂಗುಲು ಎಲ್ಲೆಡ್ದಿ ಪುನಾಗಲ ಅವೇನ ಕನಂತೀನಿ ಇತ್ತ ನೂದೈತ ಒಂಜಿ ವಾಂಟೆ ಇತ್ತ ಪಾರು ಇತ್ತು ಮಲ್ಲಾರು ಮಲ್ಲ ಇರ ಊದುಬತ್ತಿ ಖಾಲಿ ಅಂಡ ವಾಂಟೆ ದಕ್ಕರೆ ಜೆ ಬೆಂದಿರ್ದಿ ಕೇಳು ಉರ್ಪರೆ ಡಬಲ್ ಅವು ಬಾರಿ ಇಟ್ಟೆವು ಇತ್ತು ಮಲ್ಲ ಬಾರಿ ಇಟ್ಟೆವು ನಿಗಲ್ಲ ಪುಣ ಬತ್ತ ಏರಿಯೆ ಶಾಂತಲ ಏರಿಯೆ ಏರು ಶಾಂತಲ ವಿಷ್ಣುವರ್ಧನ್ ಹೆಂಡತಿ ಸಾವಿಯಾಜಂತ ವಿಷ್ಣುವರ್ಧನ್ ಹೆಂಡತಿ ಭಾರತಿ ಸರ್ ಏರ್ ಮಾರೆ ಪಿಕ್ಚರ್ ಆಕ್ಟರ್ ಕೇನ್ಯ ವಿಷ್ಣುವರ್ಧನ್ ರಾಜಿ ರಾಜೆ ರಾಜೆಗೆ ಇಗ್ಲೇ ಬಿಡ್ತಾ ಜಾಜ್ ಅಂತ ಬಿಡ್ತಾ ಸರ್ ಮಾರೆ ಇತ್ತೆಜಿ ಜನರಲ್ ಕ್ವಶನ್ ಕೇನು ಐಕಾಲ್ ಆನ್ಸರ್ ಮಲ್ಪು ಕೇಳ ಸರ್ ಆನ್ಸರ್ ಮಲ್ಪು ಮಲ್ತೋದಿದ್ಯಾನ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಯಾರು ಸಿದ್ದು ಸಿದ್ದು ಮಾರುತಿ ಸಿದ್ದತ್ ಮಾರುತಿ ಸಿದ್ದರಾಮಯ್ಯ ಸರ್ ಅನ್ಪ ಶಾರ್ಟ್ ಮಂತ್ ಬನ್ನಿ ಕ್ಲೋಸ್. ಈಗ ಸ್ವಲ್ಪ ಅಲ್ಲಿ twist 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 ಕೊಡಿ ಸರ್, ಓಲ್ಡ್ ಕೇಳಿ. ಹಾಗಾದರೆ ಮಾಜಿ ಮುಖ್ಯಮಂತ್ರಿ ಯಾರು? ಮಾಜಿ ಮುಖ್ಯಮಂತ್ರಿ ಯಾರು? ದುಮ್ಮುದ ಓಲ್ಡ್ ಓಲ್ಡ್ ಬೊಂಬಾಯಿ ಅತ್ತಬ ಚೆನ್ನೈ. ಬೊಂಬಾಯಿ ಸರ್, ಚೆನ್ನೈ ಮಾರೆ ಮರಲ ಈ ಜನಕ್ಕೆ ಬೊಂಬಾಯಿ ಚೆನ್ನೈ ಹೆಂಗ್ ಗೊತ್ತು? ಬೊಂಬಾಯಿ ಹೆಂಗ ತಿಗಲ ಅಟ್ಟ ನಿನ್ನ ಬೊಂಬಾಯಿ ಚೆನ್ನೈ ಹೆಂಗಿನ IPL match Bombay sir. Bommai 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 ಆತ ಬೇಗ ಬುದ್ಧ ಚೇಂಜ್ ಮಾಡ್ತಾನ ಮಹಾರಾಜನ ದುಮ್ಮುದ ಆದೈತೆ ಬುದ್ಧ ಬಸವರಾಜ ಒರಿ ಬಸವರಾಜ ಬೊಮ್ಮಾಯಿ ಒರಿ ಅವಲಿ ಬೊಮ್ಮಾಯಿ ಉಂಡತ ಬೊಮ್ಮಾಯಿ ಯಾರನ್ನ ಬರಿ ಬರಿ ಬೊಮ್ಮಾಯಿ ಯಾರನ್ನ ಬರಿಯ ಬರಿ ಡಿಮಿಲ್ಲೋ ಹೌದಾದ ಪುಡತೇರ್ ಪುಡ ಏನತ್ತವು ಅವು ಎನ್ನ ಬರಿ ರಾಬರ್ಟ್ ಡಿಮಿಲ್ಲೋ ಮೈಕೆಲ್ ಡಿಮಿಲ್ಲೋ ಈರ್ನ ಬರಿನೊಂಚೂರು ಬರಿಕದಿಲ್ಲ ಸರ್, ಕೇಳಿ ಸರ್. ಅಧಿಕ ಪ್ರಸಂಗ ಮಾತಾಡುವ ಕರೆಕ್ಟ್ ಆನ್ಸರ್ ಮಾಡಬೇಕು. ಮಾಡ್ತಿಲ್ಲ ಕ್ವಶನ್ ಜೋಕುಲ್ ಆನ್ಸರ್ ಮಲ್ಪಿ ಸಿಂಪಲ್ ಕ್ವಶನ್. ಅಪ್ಪ ಆಗಲ್ಲ ಗೆಲ್ಲಿ ಸಾವಿಜ ಅಂತ. ಕೊರೋನಾ ವೈಟ್ ಬರ್ಪುನು ಕೊರೋನಾ ಟಿವಿ ಬರ್ಪುನು ನಮ್ಮಡ ಅಂಚತ್ ಜಾಸ್ತಿ ವೈಟ್ ಬರ್ಪುನು ಜಾಸ್ತಿ ಟಿವಿ ನೈನ್ ಐಟ್ ಗಡಿ ಗಡಿ ಬರಂದೇ ಪುಡು ಅಂಚತ್ ಅವು ಬರ್ರೆ ಕಾರಣ ದಾದ ಬರ್ರ ಕಾರಣ ಕೇಬಲ್ ಆ ಜನಕ್ಕೆ ಸಾವು ಹೋಗುತ್ತೆ ಕರ್ಮ ಸರ್. ನನ್ನಿಂದ ಆಗುದಿಲ್ಲ ಸರ್, ನಾನು ಹೋಗ್ತೇನೆ. ಎಂತ ಎಂತ ಸ್ಟೂಡೆಂಟ್ ಇವನು. ನೀವು ಕೂತ್ಕೊಳ್ಳಿ ಸರ್. ಅಧಿಕ ಪ್ರಸಂಗಿ ಅಲ್ಲಲ್ಲ, ನೀವು ಕೂತ್ಕೊಳ್ಳಿ, ನಾನಿದ್ದೇನಲ್ಲ, ನೀವು ಯಾಕೆ ಎದುರುದು? ಇದು ಏನ್ ಕ್ವಶನ್ ಕೇನ್ವೆ, ಸಿಂಪಲ್ ಕ್ವಶನ್. ಅಕ್ಬರನ ತಂದೆ ಹೆಸರೇನು? ಅಕ್ಬರನ ತಂದೆ ಹೆಸರು? ಅಕ್ಬರನ ತಂದೆ ಹೆಸರು ಕುಂಜಿಮೋ ಉಮಾಯಿನ್ ಕುಂಜಿಮೋನು. ಹೆಂಗ್ ಗೊತ್ತು? ಅಕ್ಬರನ ಪಪ್ಪನ ಬದರ ಕುಂಜಿಮೋನು ಎಂಗ್ಲೇ ಗೊತ್ತುಂಡು. ಎಂಗಲ್ನ ನೆರೆಕರೆ ಮಾರ ಒಡನಾಟೋಣ ಎಂಗಲ್ನ ಸಂಬಂಧ ಇಟ್ಟೇನು ಒಡನಾಟೋಣ ಎಂಗಲ್ನ. ಅಕ್ಬರ್ ಎನ್ನ ಫ್ರೆಂಡ್? ಅಕ್ಬರ್ ಇಮ್ಮನ ಫ್ರೆಂಡ್. ಕುಂಜಿಮೋನು ಮೇರ ಫ್ರೆಂಡ್. ಎಂಗಲ ಬರಿಟೆಲ್ ಬರಿತಿಲ್ಲ ಎಂಗಲ ಆಗಲ್ಲ ಬೇರೆ ಬೇರೆ ಮೀನ್ದ ಏರಿಯೇ ನಿಗಲ್ಲ ಬರಿತಿಲ್ಲದಕ್ಕೆ ಎನ್ನೆತ್ತು. ಓಕೆ ಅಕ್ಬರ್ ಅಕ್ಬರ್ ರಾಜೆಗೆ ಆ ನಿಗಲಗೆಲ್ಲ ಡೌಟ್ ಉಂಟು ಅಂಚತ್ತು ಮಾರೆ. ಕುಡಂಜಿ ಕ್ವಶನ್ ಏನ್ವೆ, ಆಸ್ಟ್ರೇಲಿಯಾ ಈಗ ಎಲ್ಲಿದೆ? ಆಸ್ಟ್ರೇಲಿಯಾ ಈಗ ನ್ಯೂಜಿಲೆಂಡ್ ನಲ್ಲಿದೆ. ಅವೇ ಪಾಡೆ ಹೋಯಿ ಅಲ್ಪ ಕ್ರಿಕೆಟ್ ಮ್ಯಾಚ್ ಯಾವೊಂದು ಗೊಬ್ಬರ ಹೋಯಿ. ಆಸ್ಟ್ರೇಲಿಯಾ ಇಬ್ಬರು ಪದಾಡಿ ಜನ ಮಾರೆ ಏರ್ಲಜ್ಜ ಅದೇ ಏರ್ಲಜ್ಜಿ ನಿಕುಲ್ ಬೋದು ಅಕ್ರಮ ಸಕ್ರಮ ಅಲ್ತ ಬೇಲಿ ಪಡೆದು ಸಾವತೆ ಅವತ್ತಿ ಆಸ್ಟ್ರೇಲಿಯಾ ವಾ ಕಂಡಡುಂಡು ಅವು ಜಾಯಿಂಟ್ ವೀಲ್ ಫಿರೋದ ಕಂಡಡಿಪ್ಪ ಎಚ್ಚಿನೇ ಮಗಲ ಇಂಚ ಮನ್ ಮಾರೆ. ಸರ ಲಾಸ್ಟ್ ಒಂದು ಕ್ವಶನ್ ಕೇಳ್ತೇನೆ, ಹೇಳಿಲ್ಲದ್ರೆ ಉಂಟಲ್ಲ ನಿಮ್ಮ ಕೆಪ್ತಂಡೆ ಬಿಡ್ತೇನೆ ನಾನು. ಯಾಕೆ ಮಾರೆ? ನಂಗೆ ಇಲ್ಲಿ ಗರ್ವ ಕಂಟ್ರೋಲ್ ಆಗುದಿಲ್ಲ ಸರ್. ಒಂಜಿ ಕ್ವಶನ್ ಕಂಡಲ್ಲ ಸರಿಯಾದ ಆನ್ಸರ್ ಮಲ್ಪುಲೆ ಮಾರೆ. Last question local ಕೇನ್ವೇನ್. Local ವಿಟ್ಲದಲ್ಲಿ ಪ್ರಪ್ರಥಮವಾಗಿ ದಾಳಿ ಮಾಡಿದ್ದು ಯಾರು? ವಿಟ್ಲದಲ್ಲಿಯಾ? ವಿಟ್ಲದಲ್ಲಿ ಪ್ರಪ್ರಥಮವಾಗಿ ದಾಳಿ ಮಾಡಿದ್ದು ಹಾ ಕಾಮತ್ ಹೋಟೆಲ್ ಪೈಮಾಮ್. ಪೈಮಾಮ್ ಆರ್ನ ಎಡ್ಡಮ್ ದಾಳಿ ಫಸ್ಟ್ ದಾಳಿ ಮಲ್ದಿನಿ ಪೈಮಾಮ್. ಅವೆರ್ದು ಮೇರ್ ಮಲ್ದ ಗೊತ್ತು. ಅವೆರ್ದು ಮಾರ ಪಪ್ಪ ಕಾಮತೇರು. ಹಾ ಹೋಟೆಲ್ ಬದರ ಅವೆ ಎಂಚಿನ ದಾಳಿ ಮಲ್ತೇಡ ಅಕು ದಾಳಿ ಮಲ್ತೇಡ ಸಾಲಿಡ್ ದಾಳಿ ಎಡ್ಡೆ ಅಪಡೋ ದಾಳಿ ವೈಕ್ ಮಲ್ತಿ ಇಡ್ಲಿ ಆರು ಜೊ ನಿಕಲ ದಾಳಿ ತೋವೆಗೆ ಎನ್ನೆ ಮಾರೆ ಅವತ್ತು ಮೊಗಲ ಎಂಚ ಬಂತು ಮಾರೆ. ವಾರ್ ಮಲ್ತಿನಿ war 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 ವಾರದ ವಿಷಯ ವಾರ್ ಒಂದೇ ಪೆಟ್ಟು ಬುಡಾಡ ಮಾರಿಗೆ ನಾನ್ ದಾಳಿ ತೋವೆಂದಿನಿ ವಾರ್ ಮಲ್ದಿನಿ ಏರ್ ಗೊತ್ತು ಜಂಬೆ ಏರು ವಾರ್ ಮಲ್ದಿನಿ ಮೇರತೆ ಸರ್ ಏರು ಪಂಡಿತ ಸತೀಶ್ ಏರು ಹಾ ಒಂಜಿ ವಾರ್ ರಟ್ಟು ವಾರ್ ಮೂಜಿ ವಾರ್ ಸರಿ ಅವಾರ್ ಕಳಿಸಿ ಆಗುದಿಲ್ಲ ಅದು ಇಂತ ಇದು ಪ್ರಯೋಜನ ಇಲ್ಲ ನಮ್ಮ ಕಾಲೇಜ್ ಅಲ್ಲಿ ಬೇಡ. ಇವತ್ತೇ ಟಿಸಿ ಸರ್ ಕೊಟ್ಟು ಸರ್ ಕಳಿಸುವ. Sir sir thank you sir sir please sir ಬಡ್ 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 sir sir please sir ನಾನು ಮುಸುಟುಲ್ಲ ಏನು ಕೈ ಎತ್ತು ಸರ್ ಕಾರ್ ಇಂದ್ರೆ ಸರ್ ಕಾರ್ ಮೂಲ ಕೈ ಕೈ ಎಂದು ಗೊತ್ತು ನಿಂಗೆ ಬಗ್ಗರ್ ಬಂಗ ಬಂಜಿ ಮಲ್ಲತಿ ಸರ್ ಪ್ಲೀಸ್ ಒಂದು ವರ್ಷದ ಮಟ್ಟಿಗೆ ಕಾಲೇಜ್ ಕುಲ್ಲಲೆ ಸರ್ ನಿಜ ಮರಲ ನನ್ನ ಮಗನ ಒಂದು ವರ್ಷ ಮಟ್ಟಿಗೆ ಕಾಲೇಜ್ ಕುಲ್ಲಲೆ ಸರ್ ಒಂಜಿ ವರ್ಷ ಆಯ್ಬೇಕದಾದ ಅಪ್ಪನು ಆಗಿರೋ ಹತ್ರ ಇರತ್ರ ಮಗ ಮದ್ಮೆ ಅಲ್ಪಿ ಪ್ಲೀಸ್ ಒಂದು ವರ್ಷ ಪ್ಲೀಸ್ ಎಂಗಲ್ಲ ಎಂಜಿನ ಮಾರೆ ಕಾಲೇಜ್ ಅನಾಥಾಶ್ರಮನ ಎಂಜಿನ ಒಂದು ವರ್ಷದ ಮಟ್ಟಿಗೆ ನಾ ಹೇಳಲ್ಲ ಇದು ಹೆಲ್ಪ್ ನಿಂಗೆ ಇಲ್ಲಿ ಬಾ ಇಲ್ಲಿ ಬಾ ಸರ್ ಇಂದ ಓ ದೇವರೇ ಬತ್ತು ಈ ಜನ ಎಡ್ಡು ಮಾರೆ ಅವ ಏರಿ ಕೋರ್ನಿ ಗೊತ್ತಾಣ ಏರ್ ಕೋರ್ನಿ ಗೊತ್ತಾಣ ಏರು. ಆಯ್ನ ಪಪ್ಪ ಕೋರ್ನಿ ಪಪ್ಪ ಮೂಲೆ ಉದ್ದುತ್ತೆ ಎದಕ್ಕೆ ಕಾಸೆದಾಗು ಡೂಪ್ಲಿಕೇಟ್ ಪಪ್ಪ ನಾಟಕದ ಪಪ್ಪ ಡೂಪ್ಲಿಕೇಟ್ ನಾಟಕದ ನಾಟಕದ ಒರಿಜಿನಲ್ ಪಪ್ಪ ಬೇತೇನು ಯಾನ್ ಸಾದಿರ್ ಬನ್ನಗ ಇಂಕ ಆಯ್ನ ಪಪ್ಪ ದಿಕ್ಕಿರ್ ಸೈತನ ಎನ್ನ ಮಗ ಕೊಯ್ಕ ಕಾಸು ಬೋಡೊಂದು ಕೊರಿಯರ್ ಅವಳು ಆಡತ್ತಿ ಎದುರು ಗೂಡ್ದ ಅಂಗಡಿ ಆಡತ್ತೆ ಎತ್ತು ಕೊರ್ನಿ ಜಕ್ಕೇನೆ ಮರ ಒಂದು Duplicate ಬಪ್ಪ ನಾಟಕದ ಬಪ್ಪ ಅಂದ ಆಯ ಪನ್ಪಿನ ಪಾತ್ರ ಸತ್ಯನೇ ಅಂದ ಸರ್ ಈ ಕೊರೋನಾ ಮಾತ ಬತ್ತನದಿ ಐಟ್ಪೊಕ ಎಂಗ್ಲ ಒಂಚೂರು ನಾಟಕ ಮಾತ ಕಮ್ಮಿ ಅಂಡ್ ಅಂಚೆ ಇಂಚೆ ಪೋಪ್ಪ ಚಿಕ್ಕಪ್ಪ ಅದು ಮಾತ ಪೋಪೆ ಕಾಸು ಹತ್ತು ಮಾರೆ ನಾಟಕ ಕಮ್ಮಿ ಅಂಡ್ ಪ್ರೋಗ್ರಾಮ್ ಕಮ್ಮಿ ಅಂಡ್ ಪಣದು ಇಂಚಿನ ಬೇಲೆ ಮಲ್ಪುನಾಯಿ ಆ ಇನಿದಾದ ಪೊಡಿ ಕಾಸು ಕೊರಿ ಆಯನ ಅಮ್ಮೆ ಅದು ಬತ್ತದ ಮೂಲೆ ಆಕ್ಟ್ ಮಲ್ತೊಂದುಲ್ಲೈ ಎಲ್ಲ ನನೋರು ಏರಂಡಲ ಒಂಜಿ 5,000 ರೂಪಾಯಿ ಕೊರ್ಪೆ ನಿನ್ನ ಅಂಬಿ ತಿಂದ್ರೆ ಬಂದ್ವಿ ಅಂಬಿ ತಿನ್ಪಾನೆ ಪ್ರಿನ್ಸಿಪಾಲ್ ಆದಿಪ್ಪು ಒಟ್ಟಾರೆ ಮಾತಾಡಿ ಯಾರು ಬಂಜಿಗೆ ನುಪ್ಪು ತಿನ್ಪುರೇ ಒಂಜಿ ಖಾಲಿ 5,000 ಅಂಬಿ ತಿನ್ನಂಗೆ ಮರ್ಲಕ್ಕೆ ಏನು 5,000 ರೂಪಾಯಿ ಅಂಬಿ ತಿನ್ನ ಮರ್ಲೆ ಬಕ್ಕ 10,000 ಕೊಂಡ ತೂಲಿ ಅಪ್ಪೆ ಮಾರೆ ಇಡಲ್ಲ ಇಡಲ್ಲ ನಿನ್ನಂಚಿತ ಜೋಕ್ಲಿ ಇತ್ತಿನೈಟ್ ಇನ್ನು ಮಲ್ಲ ಮಲ್ಲ ಕಾಲೇಜ್ ಪುದರ ಆಳ ಒಂದುಂಡು ಪಾಪ ಅಪ್ಪೆ ಅಮ್ಮೆ ಬೇಕಾದ್ರೆ ಸಿಂಟಿದು ಎನ್ನ ಮಗೆ ಅಂಚಾವೋಡು ಇಂಚಾವೋಡು ಬಂದು ಕಾಲೇಜ್ ಕಡ ಬಿಡ್ಪೇರು ಅಣ್ಣ ನಿಕ್ಕುಲ್ ಮಲ್ಪುಂದಾದ ಕಾಲೇಜ್ ಬತ್ತು ಪೊಣ್ಣ ಮಾರ್ಲಿ ಇಸ್ಪಿಟ್ ಗಾಂಜಾ ಅವು ಒಂದು ಬಂದು ಕಲ್ಪರೆ ಮನಸ್ಸಿತ್ತಿನ ಈಗ ಮಲ ಮಲ್ಲ ಕಾಲೇಜ್ ಆವಡೊಂದಿಚ್ಚಿ ಗೌರ್ಮೆಂಟ್ ಕಾಲೇಜ್ ಲಾಪುಂಡು ದಯಪಂಡ ಯಾಲ್ಲ ಇನ್ನು ಗೌರ್ಮೆಂಟ್ ಕಾಲೇಜ್ ಕಲ್ತದ ಇನ್ನು ಈ ಸ್ಥಾನ ಬೈದೆ ಅಂಡ ಅಂಡ ನಿನ್ನ ಅಂಡ ಮುಗಿನ ಏನಾಯ್ತು ಈಗೆಲ್ಲ ಕೈ ಮುಗಿದಕ್ಕೇನು ಪಪ್ಪ ಅಮ್ಮಗ ಮೋಸ ಮಲ್ಪಡೆ ಗುರು ಹಿರಿಯರ್ ಗೌರವ ಕೊರ್ಲಿ ಬಂದು ನಿಖಿಲ್ಡಕ್ಕೇನು ಅನ್ನ ಸುಧೀರ್ ನಾಯಕ್ ವಿಟ್ಲ ಉನೇನೆ ಈ ಅಂಚೆ ಕಂಟಿನ್ಯೂ ಮಾಡ್ತೀನಿ ಮಾರ ಆ ಜನ ಡೈರೆಕ್ಟ್ ಮೆಸೇಜ್ ಕೊರ್ನತ್ತಿ ಸುಧೀರ್ನ ಫಾರ್ವರ್ಡ್ ಮೆಸೇಜ್ ಓದಿ ಅತ್ಯಾಕರ್ಷಕ ಕಾಂಬೋ ಆಫರ್ಗಳೊಂದಿಗೆ ಯಾವುದೇ ಬ್ರ್ಯಾಂಡಿನ ಎಲೆಕ್ಟ್ರಾನಿಕ್ ಸಾಮಗ್ರಿಗಳನ್ನು ನಿಮ್ಮ ಮನೆ ಬಾಗಿಲಿಗೆ ಒಯ್ಯಿರಿ. ಎಲ್ಲ ಗೃಹೋಪಯೋಗಿ ವಸ್ತುಗಳ ಮೇಲೆ ಭಾರಿ ರಿಯಾಯಿತಿ. Bajaj, TVS credit, HDB, IDFC bank ಸಾಲದೊಂದಿಗೆ 0% ಮುಂಗಡ ಪಾವತಿಯೊಂದಿಗೆ ನಿಮ್ಮ ಕೈ ಸೇರಲಿದೆ ಎಲೆಕ್ಟ್ರಾನಿಕ್ ಉಪಕರಣಗಳು. ಇಂದೇ ಭೇಟಿ ನೀಡಿ Sneha electronics and furniture, smart city building, Puttur road, Vitla. Mobile 9483 12 9715 8197 61 9715. ನಮ್ಮ ಸಹ ಸಂಸ್ಥೆಗಳು ಬಿಸಿ ರೋಡ್, ಪರಂಗಿಪೇಟೆ ಹಾಗೂ ಮಡಂತ್ಯಾರ್.